ಹಾಯ್ ನಮಸ್ಕಾರ ಮಾತೆರೆಗ್ಲಾ, welcome back to my YouTube channel. ಮಾತೆರ್ಲ ಎಂಚಲ್ಲರು? ಯಾನಂತೂ ಸೌಖ್ಯ ಉಲ್ಲೆ ಪನಂದು ಇನಿತ ಒಂಜಿ ವ್ಲಾಗನ್ ಸುರು ಮಲ್ತೆ. ಅಂಚನೆ ಇನಿ ಕಾಂಡೆ ತಿಂಡಿ ಯಾನ್ ಶ್ಯಾಮಿಗೆ ಮಲ್ಪುಗ ಬಂದು ಗಣೇಶ ಶಾವಿಗೆದಗಲ್ನ ಇನಿ ಉಪ್ಪಿಟ್ಟು ಮಲ್ತನಲ್ಲೆ. ಅಂಚ ಉಪ್ಪಿಟ್ಟು ಮಲ್ತದು ಉಪ್ಪಿಟ್ಟನು ತಿಂದಲಾಂಡ್. ಜೋಕುಲ್ಲ ಸ್ಕೂಲ್ಗು ರೆಡಿ ಆದ್ ಪಿದಡಿಯೆರ್. ಅಂಚನೆ ಇತ್ತೆ ಯಾನ್ಲ ರೆಡಿ ಆದ್ ಪೊರ್ಲು ಆದ್ ಇನಿ ರೆಡಿ ಆದದಲ್ಲಿ. ಇನಿ ಗೆಟಪ್ ಚೇಂಜ್ ತೋಜೆ ನಿಕ್ಲೆಗ್. ಅಂಚ ಇನಿ ಯಾನ್ ಕ್ಲಾಸ್ಗ್ ಪೋದು ಬೊಕ ಎಂಕ್ ಅಲ್ಪರ್ದೆ ಮೂಡುಬಿದ್ರೆಡ್ ಒಂಜಿ ಎಂಕ್ ಫಂಕ್ಷನ್ ಅಟೆಂಡ್ ಆವರೆ. ಫಂಕ್ಷನ್ ದಾದನ್ನಗ ಮೂಡುಬಿದ್ರೆಡ್ ಪೊಸತೊಂಜಿ ಕದಂಬ ಹೋಟೆಲ್ ಇನಿ ಗ್ರ್ಯಾಂಡ್ ಓಪನಿಂಗ್ ಆವರೆಂಡು. ಅಂಚಾದ್ ಆ ಒಂಜಿ ಗ್ರ್ಯಾಂಡ್ ಓಪನಿಂಗ್ ಎಂಕ್ ಇನ್ವೈಟ್ ಮಲ್ದಿತ್ತೆರ್. ಸೈಡ್ ಒಂಜಿ ಹೊಗೆ ತಪಾಸಣೆ ಕೇಂದ್ರ ಉಂಡುತುಲೆ, ಅಡೆಗೆ ಯಾನ್ ಎಮಿಷನ್ ಟೆಸ್ಟ್ ಇಂದು ಪೋದಿತ್ತೆ ಗಾಡಿದ. ಅಂಚಾರೆ ನಾನು ಯೂಟ್ಯೂಬ್ ಇರ್ ವೀಡಿಯೋಸ್ ಪೂರ ಮಲ್ಪೊರತೆ, ಇನ್ಸ್ಟಾಡ್ ಪೂರ ಯಾನ್ ತೂಪೇರೇನ್ ಪಂದ್ ಎನನ್ ಗುರುತಿಸಾದ್ ಹೋಟೆಲ್ ಓಪನಿಂಗ್ ಬಲ್ಲೆ ಬಂದು ಇನ್ವಿಟೇಷನ್ ಮಲ್ತ್ ಕೊರ್ದು ಇನ್ವೈಟ್ ಮಲ್ದಿತ್ತೆರ್. ಅಂಚಾದ್ ಇನಿ ಯಾನ್ ಬತ್ತೀನಿ. ಅಂಚ ನೆಟ್ ಲಕ್ಸುರಿ ರೂಮ್ಸ್ ಮಾತ ಉಂಡು. ಎಂಕುಲು ಇತ್ತೆ ಸುರುಕಾದ್ ರೂಮ್ಸ್ ತೂವರೆ ಬತ್ತ. ಅಂಚ ಸ್ಟೇ ಆಪಿನಗಲಿಗ್ ಬಾರಿ ಎಡ್ಡೆ ರೂಮ್ ಇಂದು ಪನೊಲಿ. ಈ ರೂಮುಡು ಎಸಿ ಅಂಚನೆ ಪೂರ ವ್ಯವಸ್ಥೆಲ ಉಂಡು, ಟಿವಿ ದಿಂಚಿ ಪೂರಲ. ಅಂಚ ಲಕ್ಸುರಿ ರೂಮ್ಸ್ ಪಂಡ ಲಕ್ಸುರಿ ರೂಮ್ಸೇ, ದಾಲ ಪಂಡ ದಾಲ ಕಮ್ಮಿ ಇಜ್ಜಿ, ಬಾರಿ ಶೋಕ್ ಉಂಡು. ಅಂಚನೆ ಈ ಒಂಜಿ ರೂಮ್ಸ್ ಡ್ ಪೂರ ಉಂಡು ತೂಲೆ, ಸೇಮ್ ಅಂಚನೆ ಪ್ರತಿ ಒಂಜಿ ರೂಮ್ಸ್ ಡ್ಲ ಇಂಚನೆ ಉಂಡು. ಅಂಚ ಒಂಜಿ ರೂಮ್ಸ್ ದ ಡೋರ್ ಅನ್ಲಾಕ್ ಇತ್ತುಂಡು, ಬೊಕದ ಪೂರ ಲಾಕ್ ಮಲ್ದೆರ್ ತೂವರೆಗೋಸ್ಕರ ಬತ್ತಿನಗಲಿಗ್. ಅಂಚನೆ ಮೂಜಿ ಫ್ಲೋರ್ ದ ಫ್ಲೋರ್ ಡ್ಲ ಇಂಚನೆ ರೂಮ್ಸ್ ಲುಲ್ಲ. ಇನ್ವೈಟ್ ಮಲ್ಪುನಗ ಮಾತೆರ್ಲ ಒಟ್ಟಿಗೆ ಫ್ಯಾಮಿಲಿ ದೊಟ್ಟುಗು ಮಾತ ಬಲ್ಲೆ, ಫ್ಯಾಮಿಲಿ ದೊಟ್ಟೆ ಬಲ್ಲೆ ಇಂದ್ ಬಂದಿತ್ತೆರ್. ಅಂಚಾದ್ ಜೋಕ್ಲೆನ್ ಬೊಕ್ಕ ಮೇರೆನ್ ಪೂರ ಲೆತ್ತೊಂದು ಬರ್ಪಿಲಕನೆ ಆತುಜಿ. ಮೇರೆಗ್ ಬೇಲೆ ಉಂಡು, ಜೋಕ್ಲೆಗ್ ಸ್ಕೂಲ್ ಉಂಡು. ಅಂಚಾದ್ ಯಾನ್ ಒರ್ತೆ ಬರೋಡತ್ತ ಬಂದು ಯಾನ್ ಎನ್ನ ಫ್ರೆಂಡ್ ನ್ ಲೆತ್ತೊಂದು ಬತ್ತೆ. ಅಂಚಾದ್ ಮೇರ್ಲ ಯಾನ್ಲ ಬೊಕ್ಕ ಎಂಕುಲು ಬತ್ತ ಇಡೆ ಹೋಟೆಲ್ಗ್. ಅಂಚ ಒರ್ತೆ ಪೋಪಿನ ಪಂಡಲ ಒಂಥರ ಬೇಜಾರ್, ಐಕೋಸ್ಕರ ಆರ್ನೊಟ್ಟು ಬತ್ತಿನ. ಆರ್ಲ ಬತ್ತಿನ ಎಂಕ್ ಮಸ್ತ್ ಹೆಲ್ಪ್ ಆಂಡ್. I never thought I'd fly. I got my head in the clouds so high, feet on the ground, but I still get by. Rules were made for someone else to try, but not me, not me. They say slow down, son, take your time. But I was born running every stop sign. Sky is the limit, no chance to hold. Sky is the limit, I'm breaking the mold. Sky is the limit, I'm out of control tonight. Every doubt just feeds the flame. Every scar reminds me why I came. I've been broke, I've been blessed, carried faith in an empty chest till now. The stars look down like good old friends, saying, "Boy, don't stop where the sky just ends." Sky is the limit, no chance to hold. Sky is the limit, I'm breaking the mold. Sky is the limit, I'm out of control tonight. ಒಂಜಿ ರೌಂಡ್ ಹೋಟೆಲ್ ತೂದಾಂಡ್. ಅಂಚ ಬೊಕ ಮೂಲು ಟಿಫಿನ್ ಮಲ್ಪರೆಗಿಂದು ಬತ್ತ. ಎನ್ನ ಬುಡ್ಚಿ. ನೆಕ್ಸ್ಟ್ ಬಲೆ, ನೆಕ್ಸ್ಟ್ ಚಾಲು ಆಯ್ ಬೊಕ್ಕ ಬಲೆ ಫ್ಯಾಮಿಲಿ ಸಮೇತ, ಓಕೆ? ಒಂದು ಎಂಟ್ರಿಂಗ್. ಹಾಂ, ಪೋಲೆ ಪೋಲೆ, ಕೂತು ಜಾಲೆ ಪೋಲೆ ಬಲೆ. ಎಂಕುಲೆ ಕಡೆ ಎಂಟರ್ ಆಯಿನಿ ರೂಮ್ಸ್ ಬೊಕ್ಕ ಮಿತ್ ಹಾಲ್ ಪೋಪಿನಂಚಿನ ನಿಕ್ ನನೊಂಜಿ ಸೈಡ್ ಎಂಟರ್ ನೆತ್ತವಲೈಡ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಬೊಕ್ಕ ಕ್ಯಾಬಿನ್ ಪುರ ನೆತ್ತವಲೈಡ್ ಉಪ್ಪುನು. Kundar wash and care ಆಯ್ತಾ ಅಪೋಸಿಟ್ ಹೋಟೆಲ್ ಕದಂಬ. ಇನಿ ಗ್ರ್ಯಾಂಡ್ ಓಪನಿಂಗ್ ಆಂಡ್ ಎಂಕುಲು ಪೋದು ಫುಲ್ ತೂದು ಬತ್ತ. ಮಸ್ತ್ ಶೋಕ್ ಉಂಡು. ಅಂಚ ಎಂಕುಲು ಫೀಲ್ ಮಲ್ತುದು ಎಂಕು ಮುಲ್ತದ್ದು ಬಿದಾಡಿಯ. ಏರ್ಲ ಬೆದ್ರದಕುಲು ನಿಯರ್ ಇತ್ತುಂಡ ಮೂಲು ಬತ್ತುದು ವಿಸಿಟ್ ಮಲ್ಪೊಲಿ. ಮಸ್ತ್ ಲಾಯ್ಕ್, ಹೊರ ವಿಸಿಟ್ ಮಲ್ಪೊಲಿ. ಎಮಿಷನ್ ಟೆಸ್ಟ್ ಸೆಂಟರ್ ಉಂಟು. ಜಸ್ಟ್ ಇತ್ತೆ ಇಲ್ಲ ಬತ್ತೀನಿ ಯಾನ್. ಹೋಟೆಲ್ ತೂಯರತೆ ಈ ಶೋಕ್ ಉಂಡಿಂದು. ಅಂಚ ಹೋಟೆಲ್ ಪೂರ ತೂದಾಂಡ್. ಹೋಟೆಲ್ ಯಾನ್ಲ ತೂಯೆ, ನಿಗಲೆಗ್ಲ ತೋಜ್ಪಾಯೆ. ಅಂಚ ಹೋಟೆಲ್ ಎಂಚ ಉಂಡು ಕಮೆಂಟ್ ಮಲ್ಪುಲೆ. ಎನ್ನ ಹೋಟೆಲ್ ಅತ್ತ್, ಆಂಡಲ ಆ ಒಂಜಿ ಹೋಟೆಲ್ನು ಕಟ್ಟಾಯಿನಂಚಿನ ಒಂಜಿ ದನಿ ಉಲ್ಲೆರ್ತಲೆ ಆರ್. ಅರೆನ ಹೋಟೆಲ್ ಬಾರಿ ಶೋಕ್ ಉಂಡು. ಬೊಕ ಅರ್ನ ಮನಸ್ಸು ಬಾರಿ ಎಡ್ಡೆ ಉಂಡು ಇಂದ್. ಹೋಟೆಲ್ ಏತ್ ಶೋಕ್ ಉಂಡ, ಅರ್ನ ಮನಸ್ಸುಲ ಆತ್ ಶೋಕ್ ಉಂಡು. ಅರ್ನ ಮೋನೆಲ ಆತೆ ಪೊರ್ಲುಂಡು. ಅಂಚ ಕೆಲವೆರ್ನ ಮೋನೆ ಏತ್ ಪೊರ್ಲಿತ್ತುಂಡಲ ಉಲೈತ್ ಉಲೈಡ್ ನರಕ ಉಪ್ಪುಂಡು. ಅಗಲೆಗ್ ಮಾತೆರೆನ್ಲ ಒಂಜೇ ಲೆಕ್ಕ ತೂವರೆ ಗೊತ್ತಿಪ್ಪುಜಿ. ಆಂಡ ಮೇರ್ ಯಾನ್ ಯೂಟ್ಯೂಬರ್ ಪಂದ್ ಎನನ್ ಗುರುತಿಸಾದ್ ಎನನ ಆ ಹೋಟೆಲ್ದ ಓಪನಿಂಗ್ ಎನನ್ ಲೈದೆರ್. ಅಂಚಾದ್ ಅರೆಗ್ ಯಾನ್ ಈ ವಿಡಿಯೋದ ಮೂಲಕಲ ಮಸ್ತ್ ಸೊಲ್ಮೆ ಪನೊಂದುಲ್ಲೆ. ಅಂಚ ಆರ್ ಎನ್ನ ವ್ಲಾಗ್ ಬರೆಗೊಂತೆ ಅರೆಗ್ ನಾಚಿಗೆಲ ಆಂಡ್. ಬೊರ್ಚಿ ಮಲ್ಲೆಜ್ ವೀಡಿಯೋಸ್ ಮಲ್ಪುಲೆ ಆಂಡ ಬರ್ಪುಜಿ ಪಂಡೆರ್. ಆಂಡಲ ಯಾನ್ ಅರೆನನ್ ಇನ್ವೈಟ್ ಮಲ್ದಿನೆಗೋಸ್ಕರ ಅರೆನ ವ್ಲಾಗ್ ಬರೊಡು ಪಂದ್ ಯಾನ್ ಬೊಕ ಅರೆಗ್ ಅರ್ನೊಟ್ಟುಗು ಯಾನ್ ವೀಡಿಯೋಸ್ ಮಲ್ತೆ. ಅಂಚ ಹೋಟೆಲ್ ಮಸ್ತ್ ಶೋಕ್ ಉಂಡು. ಬೊಕ ಕೆಲವೊಂಜಿ ಪಂಡೆರ್, ಪಾಪ ಆರ್ಲಂತೆ ಬಿಸಿ ಇತ್ತೆರ್. ಐಟ್ ಏನ ಪೂರ ಉಂಡು ಹೋಟೆಲ್. ಒಂಜಿ ಸೈಡ್ ಫ್ಯಾಮಿಲಿ ರೆಸ್ಟೋರೆಂಟ್, ಆಮೇಲೆ ಕ್ಯಾಬಿನ್. ಈ ಆಫೀಸ್ ಕ್ಯಾಬಿನ್ ಪೂರ ಎಂಚ ಉಂಡು ಅಂಚ ಕ್ಯಾಬಿನ್ ವ್ಯವಸ್ಥೆ. ಕ್ಯಾಬಿನ್ ನಮಕ್ ಪೂರ ಒಂದು ಮಲ್ಪೊಲಿ. ಬೊಕ ಮೀಟಿಂಗ್ ಅಟೆಂಡ್ ಪೂರ ಮಲ್ಪುನಗಲೆಗ್ ಆ ಕ್ಯಾಬಿನ್ ಪೂರ ಮಲ್ಪೊಲಿ. ಶೋಕ್ ಉಂಡು. ಬೊಕ ಮಿತ್ತಡ್ ರೂಮ್ಸ್ ಉಂಡು. ಆ side rooms, guest rooms, rooms ಸುಮಾರು ಉಂಡು. ಒಂಜಿ ಮೂಜಿ ಫ್ಲೋರ್ ದಾನಂದು ಮೂಜಿ ಫ್ಲೋರ್ ರೂಮ್ಸ್ ಇಪ್ಪುನು. ಬೊಕ ಐತ ಮಿತ್ತಡ್ ಹಾಲ್ ಉಂಡು. ಅಂಚ ಹಾಲ್ ಈವೆಂಟ್ಸ್ ಪೂರ ಮಲ್ಪೊಲಿ. ಅಂಚಾದ್ ಒಂಜಿ ಹೋಟೆಲ್ ಪೂರ ವಿಸಿಟ್ ಮಲ್ಪುಲೆ ಇರೆಗಾಂಡಲ. ಒಂಜಿ ರೂಮ್ ಕೈತಲ್ದಗುಲು, ನಮ್ಮ ಸರೌಂಡಿಂಗ್ ದಗುಲು ಪೋದಿತ್ತುಂಡ ಅವರ ಒಂಜಿ ಹೋಟೆಲ್ ವಿಸಿಟ್ ಮಲ್ಪುಲೆ. ಅಂಚನೆ ಎರೆಗಾಂಡಲ ಬಾಂಬೆ ಏರೆಗ್ಲ ಸ್ಟೇ ಆವರೆ ಇತ್ತುಂಡ ಆ ರೂಮ್ ಅವೈಲೇಬಲ್ ಉಂಡ ಕೇಂದ್ ಸ್ಟೇ ಅಲ್ಲಿ ಎಂಚ ಪಂದ್ ಎಂಕ್ ಪೂರ ಆರೆಡ ಇನ್ಫಾರ್ಮೇಶನ್ ಗೆತೊಂಡೆ ಆತುಜಿ. ಪಂಡ ಆರ್ಲ ಬಿಸಿ ಇತ್ತೆರ್. ಬೊಕ ಯಾನ್ಲ ಬತ್ತೆ. ಆಂಡಲ ಆರ್ ಕೆಲವೊಂಜಿ ಪಂಡೆರ್, ಅವೆನ್ ಯಾನ್ ಪಂಡೆ. ಅಂಚ ಇನಿತಂಜಿ ವ್ಲಾಗ್ಡ್ ಹೋಟೆಲ್ ಕದಂಬ ಪೋಯೆ. ಅಂಚ ಇನಿತಂಜಿ ವ್ಲಾಗ್ ಎನ್ನ ಇನ್ನಿತ ನಿಗಳಿಗೆ ಇಷ್ಟ ಆಂಡ ಎನ್ನ ಇನ್ನಿತ ವೀಡಿಯೋಡು ನಿಗುಲು ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಹೋಟೆಲ್ ಕದಂಬ ಗೊರ ವಿಸಿಟ್ ಮಲ್ಪುಲೆ. ಅಂಚನೆ ಈ ಒಂಜಿ ವೀಡಿಯೋ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ದೊಟ್ಟು ಬರ್ಪದ ಮಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.